ಅಭಿಪ್ರಾಯ ಉಳ್ಳ ತಿಳಿಸಿಬಿತ್ತೊಂದು ಈ ಕ್ಷೇತ್ರ ಕಣ್ಣಸಿಮಿಡ ಕಾತೊಂದು ಬತ್ತಿನ ಚಿತ್ತಿನ ಸ್ಥಳ ಸಾನ್ನಿಧ್ಯದ ಶಕ್ತಿ ದೇವರಿಗೆ ವಂದನೆ ಬಂತೊಂದು ಪಡ್ಡಾಯಿ ಚವಡಿದ ಗೋಧಿಗೆದ ಕಂಪ ಪೊಳಿಯಂದಿಲಕ ತೊಟ್ಟಿಲ್ದ ಸರ್ಪೋನಿ ಕಡಿಯಂದಿಲಕ ಆನ ತರೆ ಪೊಣ್ಣನೆರೆ ಕಾತೊಂದು ಬತ್ತಿನ ಚಿತ್ತಿನ ಚಾವಡಿದ ಬಾಮ ಕುಳಿತಿನ ಚಿತ್ತಿನ ಸತ್ಯಗೂ ಪುಣ್ಯನ ಪಡೋದು ಮತ್ತರ್ಮೆಡ್ ಓಲಗಾತಿನ ಚಿತ್ತಿನ ಮಾತ ಹಿರಿಯ ಕಲಿಗೆ ಪುಣ್ಯನ ಪಡೋದು ತುಳುವೆರಡೊಂದಿಗೆ ಆದಂಡು ಸುರುತ್ತ ಪಂತೆದ ಒಣಸೆಡ್ಡೆಗೆ ಅಲ್ಪ ಬನ್ನಗೊಂತ ಬೋಡ್ಗೆ ಒಂದಿತ್ತು ಒಂಜಿ ಮೇಟ್ ಈ ಬಿನ್ನೇರ್ ಪುರ ಮಿತ್ತು ಬಂದಾಗ ಅಲ್ಪ ಪಟಾಕಿ ಬಿಡೋ ತಂದುತ್ತೇರೆ ತಮ್ಮನ್ನ ಶೆಟ್ರು ಒಂಜಿ ಲಕ್ಷ್ಮೀ ಆಟಮ್ಮ ಅಮ್ಮಣ್ಣ ನನಗ ಅಲ್ಪ ಒಂಜಿ ಗರ್ನಲ್ ಶ್ರೀಕಾಂತ್ ಶೆಟ್ರುಲ್ಲಿ ಮೊಗುಲ್ ರಡ್ಡಿ ಜನ ಪಾತೇರ್ನೆರ್ದು ಬೊಕ್ಕ ಸುಸುರ್ ಬತ್ತಿ ಅಂದಾದ ಪಾತೇರ್ನ ಒಂದು ಅರೆಗ್ಲ ನಿರೂಪಕಿರ್ಲ ಅಂದೆ ಜಾಂಡು ಒಂದು ಅಂಚಿಂಚಿ ರಜ್ಜೆ ಅಂತ ಘಟಾನು ಗಟ್ಟಿಲ್ಲ ನಡುಟು ಮೂಲೊಂಜಿ ಸುಸುರ್ ಬತ್ತಿ ಕೊರ್ಚಿ ಸುರುಕೋರ ಒಂದು ಬತ್ತಿ ಬೊತ್ತಾಡಂದ್ರೆ ಆಯ್ನದವರ ಮೂಲ ಬತ್ತು ಅಂತದೆ ತುಳುವೇರ್ನ ಬದುಕದ ಬಗ್ಗೆ ತುಳುವೇರು ಎಂಚ ಬದುಕೊಂದಿತ್ತೇರು ಈ ವಿಚಾರನ ತುಳು ಒರಿಪೊಡು ಬಂದು ನನ್ನ ಚಿತ್ತಿನ ಈ ಪೊರ್ಬಾಟಗೂ ಸಾಪನಾಯಿನ ಚಿತ್ತಿನ ಕೂಟೋಡು ನಮ್ಮ ಸೇರಿದ ಈ ಒಂಜಿ ಲೇಸು ಬಯ್ಯ 4 ಗಂಟೆ ಅವಡಿತ್ತಡು ಉದಿಪನ ಅನಾಗ ಸೂರ್ಯನಾರಾಯಣ ದೇವರು ಕಂತೊಂದು ತನು ತಂಪುದ ಚಂದ್ರನಾರಾಯಣ ದೇವರು ಓಲಗಾತಿನ ಚಿತ್ತಿನ ಪೊರ್ತು ಕೊಡ್ತಿನ ಚಿತ್ತಿನ ಪೊರ್ತು ಆ ಗುರ್ತದೊಟ್ಟಿಗೂ ರೆಡ್ಡು ಪಾತೆರ ತುಳುವೆರ ಬದುಕು ಪಂಡು ನಂಡು ಮಲ್ಲ ವಿಚಾರ ಅವನಾತಿನ ಪಂಪು ನಡೆ ಮುಟ್ಟ ವೇದಿಕೆಲತ್ತು ವೇದಿಕೆ ಅನ್ನದ ನಡಲು ಒಂದು ಪೊರ್ತತ್ತು ಪೊಣ್ಣು ಅಜ್ಜನೆ ಕೃಷಿ ಬದುಕು ಅಲ್ಪ ನಂದಲ ಅರ್ಲನಗ ಕುಳಾಯಿ ಗುತ್ತದ ಗಡಿಪತಿನರ ಕೈಟ್ ಆ ನಂದಲನ ಅರ್ಲಾಯರು ಎಂಚೆತ್ತನಕೇನ ನನಗ ನಮ್ಮ ದುಂಬುದ ಕಟ್ಟಿಡು ಒಂಜಿಡೀ ಊರಿಗೂ ತಮೇರಿಯರು ಕೇಳ ನನಗ ಅವು ಗಡಿಪತಿನಾಯಿ ಅತ್ತು ನನ್ನ ಗಡಿಪತಿನಾರು ಬುಲಿಪ ಆದುಪ್ಪು ಸುಖ ಆದಿಪ್ಪು ಒಂದು ರಡ್ಡೆತ್ತಲ ಜವಾಬ್ದಾರಿ ಆರ್ನ ತರಟಿತ್ತಳು ಗಡಿ ಪಂಡು ನನಗ ಅಲ್ಪ ಅವು ತಾರಾಯ್ದ ಗಡಿಯತ್ತು ಆ ಗಡಿಗೆ ತನ್ನನೇ ಆಯ್ನ ಚಿತ್ತಿನ ವೈಶಿಷ್ಟ್ಯ ಉಂಡು ಅವೊಂಜಿ ಜವಾಬ್ದಾರಿ ಕೊರ್ನಾಗನೆ ಒಂಜಿ 5 ವರ್ಷ ಸಂದಿನೆರ್ದು ಬೊಕ್ಕ ದಯಪಂಡ ವಯೋವೃದ್ಧವಾದ ಅರೆಗ ಅನುಭವ ಉಪ್ಪುಡು ಕೋಪವಂತೆ ಕಮ್ಮಿ ಆದುಪ್ಪು 10 ಬಾಲ್ಯನ ಒಂಜಿ ಪುಂಡಿಡು ಮಲ್ತ 11 ಆರು ದುಂಬು ಪೋಪು ನಾವು ತುಡರ್ ಅರ್ಲನಗ ಅಲ್ಪ ಸ್ವಾಮಿಳ್ಳ ಕೇಂಡೇರಿ ಅಲ್ಪ ಇತ್ತಿನ ಕಳ್ಳ ಕೇಂಡೇರಿ ದೇವರಿಗೆ ಕೈ ಮುಗಿತದು ಅಲ್ಪ ಸುಗಿತೇರಿ ಅಂಡ ಅವೇ ಗಡಿಪತಿನಾರೇನ ದುಂಬುದಿ ಒಂಜಿ ಊರಿಗೂ ಪೊಣ್ಣನ ಕೊರ್ಪುನ ಚಿಟ್ಟಿನ ಪೊರ್ತುಡು ಆಲ್ ಪೊಗ್ಗಿ ಇಲ್ಲಡು ಅಟ್ಟಡು ಏತು ಬೈತ ಬಾರದ ಮುಡಿಯೇ ತುಂಡು ಅರಿತ ಮುಡಿಯೇ ತುಂಡು ಜಾಲಡು ಬೈತ ತುಪ್ಪೇ ತುಂಡು ತೂವಂತಿಜೇರೆ ಗುತ್ತಿನಾರ ಧೈರ್ಯಡು ಪರ ಊರುದಕುಲು ಪೊಣ್ಣು ಕೊರೊಂದಿತ್ತೇರೆ ಆಯಾ ನ್ಯಾಯ ಆಣ ನಂಡಲ ಆಣ ಪೊಣ್ಣನ ನಡುಟು ಅಲ್ಪ ಮನಸ್ತಾಪ ಬತ್ತನ ನಂಡಲ ತಮ್ಮಲಿನ ಜಾಗಡು ಅಂತಂದು ತಮೇರಿದ ಜಾಗಡು ಅಂತಂದು ಅಲ್ಪ ಆ ಕಂಡನೆ ಕೊಡಿದಿ ಎಂಚ ನಡಪೊಡು ಪಂಪುನೇನು ತೋಜಿ ಪೊಂದಿತ್ತೇರು ಆ ಗಡಿಪತಿನಾರೆ ಒಂಜಿ ನಿಶ್ಚಯ ಆಪುಣು ನನಗ ಪೂಲ ಬಚ್ಚಿದೆ ಪಗಪುಣಂದ ಆ ಸಂದರ್ಭಡ್ಲ ಗಡಿಪತಿನಾರೆ ಅಲ್ಪ ದುಂಬ ದೀಕಡು ಎದುರು ಹೊಂತುದು ಆ ಗಡಿತ ಪ್ರಕ್ರಿಯೆನ ಅತ್ತಂದಂಡ ಆ ನಿಶ್ಚಿತಾರ್ಥದ ಸಂದರ್ಭಡು ಬಚ್ಚಿರೆ ಬಜ್ಜಿ ಪಗಪುನ ಪಗ ಪೂರ ಇತ್ತೇರೆ ಗಡಿಪತಿನಾರೆ ಅಂಡ ಆ ಜಾಗಗೆ ಇನ್ನೇ ನಿರೂಪಕಿರ್ ನಕಲು ಬತ್ತು ಅಂತುದೇರು ಅಂತುಳುವೆರ್ನ ಬದುಕು ಒಂಜಿ ದಾರ ಏರಾದ ಗುರುಪುನ ಚಿತ್ತಿನ ಪೊರ್ತುಡು ಕರೆ ಗುರಿಕಾರೆ ಅತ್ತನ ನಂಡ ಗಡಿಪತಿನಾಯ ಅಲ್ಪ ಇದ್ದದು ಆ ಕಜ್ಜುಲು ಆ ಒಂದುಂಡು ಇನಿ ಓವಂಡಲ ಮದುವೆದ ಕಾಂಟ್ರಾಕ್ಟರ್ ನಕಲು ಇವೆಂಟ್ ಮ್ಯಾನೇಜರ್ ನಕಲು ಆ ಜಾಗಲು ತುಂಬೊಂದು ಗುಂಬರ್ತೊಂದು ಪೋಂದುಲೆ ಒಲ್ಪರ್ದು ಶುರು ಮಲ್ಪೊಂಡು ತುಳುವೆರ್ನ ಬದುಕು ಒಲ್ಪ ಅಜೆತ್ತೊಂದುಂಡು ಒಂಜಿ ಪೊಣ್ಣು ಪಂಡ ನನಗ ಆಲು ಕೇವಲ ಆಲು ಪೊಣ್ಣತ್ತಾಲು ಆಲು ಅಪ್ಪ ಅಮ್ಮಗ ಕರ್ಲ ಪುಲ್ಲೆ ಅದು ತಗೆಕ್ ಮೋಕಿದ ತಂಗಡಿಯಾದು ಮೆಗ್ಗೆಗ್ ಅಪ್ಪೆಲ್ಲ ಕಂತಿನ ಪಲಿಯಾದು ಕಂಡನನ ತನುಕು ಅನುಗುರ್ಪುನಲಾದ ಕಂಡನನಲ ಅಪ್ಪೆ ಇಲ್ಲಗಲ ಆಲು ನಡುಕು ಒಡಿಯಾಪುನ ಚಿತ್ತಿನ ಪೊಣ್ಣು ಈ ಉಂಗಿಲ ಧಾರಣೆ ಮಲ್ತೊಂದು ಆಲು ಒಡಿಯ ಒಂದಿತ್ತಲೆ ಪೊಗ್ಗು ನಗರೆ ತಮ್ಮಲ ಬೊಡೆದಿ ಪನ್ಪೇರೆ ಈ ಅಡು ಉಂಡ್ರೆ ಪೋಪಿನಾಲು ಮಿತ್ತು ಅಟ್ಟನ ತೂವಡ ಮಗ ಮರ ಬುರುಡು ಪಕ್ಕಿ ಪಾರ
ಅವು ಬಾಳೆ ಅನಾಥತ್ ತಮ್ಮಲೆ ಇಜ್ಜೆ ನಂಡ ಆ 60 ದಿನ ಮರ್ಮಲ ಅಕುಲು ಅನಾಥೇರೆಂದು ಒಂಜಿ ಪಂಡನ ಬದುಕಿಡ್ದು ಅಲ್ಲಿ ಅಪ್ಪ ಇಲ್ಲ ಜತ್ತದು ಕಂಡಲ್ಲಡೆಗೆ ಹೋದು ಅತ್ತಂದಂಡ ಅಲ್ಪ ಅಲ್ಲ ಜೀವನ ಅವ್ಯವಸ್ಥೆ ಆನಂದನಲ್ಲ ಅಲ್ಪ ಅಲ್ಲಿಗೆ ತಮೇರಿ ಆದ ಉಪ್ಪು ನೀರು ಪಂಡ ಅತ್ತಂದಂಡ ಅಲ್ಲಿ ಬುದ್ಧಿನೀತಿ ಪಂಡೊಂದು ಉಪ್ಪು ನೀರಿಗೆ ನಂಡ ಅವು ಅಲ್ಲ ತಮ್ಮಲೆ ಬುಡಿದಿ ಇನಿ ಕೂಡು ಕುಟುಂಬ ನಮಟ್ಟಿಜ್ಜಿ ಈ ಕೂಡು ಕುಟುಂಬ ನಮಟ್ ಇಪ್ಪಂದಿನದವರ ನಮ್ಮ ಸಂಸ್ಕೃತದ ಉಂಡು ನಮ್ಮ ಸಂಸ್ಕಾರದ ಉಂಡು ಮುಂದಿನ ತೆರಿಪವನಕುಲು ಏರ್ಲ ಇಜ್ಜೆ ಒಂಜಿ ತಮ್ಮಲ ಬುಡಿದಿನ ಏತೊಂಜಿ ಜವಾಬ್ದಾರಿ ಇತ್ತನು ಕೇಳಿದಂಡ ತುಳುವ ಬದುಕುಡು ಅವು ಒಂಜಿ ಕೋವಿದ ಬಂಗಾರದ ಲೆಕ್ಕ ಅವು ಬಿಲ್ಲವಾದುಪ್ಪು ಅತ್ತಿಂದಂಡ ಮಗವೀರಾದುಪ್ಪು ಅತ್ತಿಂದಂಡ ಬಂಟ ಆದುಪ್ಪು ತುಳುವ ನೆಲಟೆ ಇತ್ತಿನ ಚಿತ್ತಿನ ಆ ಒಂಜಿ ಜಾತಿ ವ್ಯವಸ್ಥೆದ ಉಲಾಯಿ ಬರ್ಪು ನಂಚಿತ್ತಿನ ಒಂಜಾತ್ ವ್ಯತ್ಯಾಸಗಳು ಇತ್ತಿನ ಅಲ್ಪ ಮಾತೃ ಮೂಲಿಕೆ ಅಪ್ಪ ಮೂಲ ಏರಿತೆರ ಅಕಲಿಗೆ ಮೂಲ ಏರಿಕೆ ನಂದಂಡ ತಮ್ಮಲನೆ ಬುದ್ಧಿನೀತಿ ಪಂಡೋನು ತಮ್ಮಲನೆ ಅಕಲನೆ ತಾಂಕೊಂದು ಬರ್ಪಿನಿ ಅಪ್ಪ ಇಲ್ಲಿ ಅತ್ತಂದಂಡ ಅಟಿಲ್ದ ಅರಗನೆ ಅದುಪು ಕಂಡದ ಕರಬರಕ್ಕೆ ಪೋಪಿನ ಅದುಪು ಅವು ತಮ್ಮಲೆ ಬುಡದಿ ಪಣೊಂದಿತ್ತಿನವು ಉದು ತುಳುವೆರ್ನ ಬದುಕು ಅಂಡ ಇನಿ ಕೂಡು ಕುಟುಂಬನ ಮೊಟ್ಟುಜ್ಜಿ ತುಳುವೆರೆಗು ಅಲ್ಪ ಒಟ್ಟು ಸೇರ್ದು ಒಂಜಿ ಕೂಡು ಕುಟುಂಬದ ನಮಕ್ ಬದುಕು ನಂಚಿತ್ತಿನ ಮನಸ್ಸಿಲ ಇನಿಕಿಜ್ಜಿ ಆಯ್ನ ಹಿಡ್ದವರ ಅವೇತೋ ವಿಚಾರಲು ಅಲ್ಪಡ್ದೆ ಉಂತುದು ಪೋತುಂಡು ஒரு ವಿದೇಶಿಗೆ ನಮ್ಮ ಇಡೆಗೆ ಸಂದರ್ಶನದ ಬತ್ತಿನಂಚಿತ್ತಿನ ಪೊರ್ತುಡು ಆಯ್ನ ಒಂಜಿ ಪುಸ್ತಕದ ದಾಖಲೆ ಮಲ್ಪೆ ಮುಲ್ಪದ ಕೃಷಿತ ದಾದ ಮಾತ ಬೇಲೆ ಒಂಡ ಅವು ಆಣು ಬಾಲೆಲೆದ್ದು ಅತ್ತಂದಂಡ ಅಂಜೋಲೆಡ್ದು ಅವು ಕೊಂಜೋಲಿಗೆ ಹೆಚ್ಚ ತೆರೆದು ಉಂಡು ಒಂಜಿ ಬಿದೆ ಉಪ್ಪು ಆ ಬಿದೆನ ಇಲ್ಲದ ಉಲೈ ಕೊರಳು ಪಾಡ್ದು ಕಲ್ಪನದಾಗ ಆ ಸಂದರ್ಭ ಆದಿಪ್ಪು ಅತ್ತಂದಂಡ ಅವೇನು ಓವ ಒಂಜಿ ನೀರ ಆಸೆರಡು ಕೊನದು ದೀಪು ನಂಚಿತ್ತಿನ ಪೊರ್ತುಡ್ಲ ಅವೆನ ಲತ್ತು ಕೊರ್ಪು ನಂಚಿತ್ತಿನ ಅಧಿಕಾರ ಇತ್ತಿನವು ಅವು ಪೊಣ್ಣಗಿತ್ತೀನಿ ತುಳುವ ಬದುಕಡು ಪೊಣ್ಣಗು ಬಾರಿ ಮಲ್ಲ ಮಾನಾದಿಗೆ ಉಂಡು ಓಡೆ ಮುಟ್ಟಕ್ಕೆ ಏನ ನನಗ ಅಲ್ಪ ತುಡರು ಪೊತ್ತಾನಾಗ ಏನ ಮೋಕಿದ ಮೆಗ್ಗೆ ಶ್ರೀಕಾಂತ್ ಚೇಟ್ರನ ಕೈಟ್ ಪತಿದು ತುಡರ ಅರ್ಲ ನನಗ ಎನ್ನ ಪಲಾಯಿ ಕಂಡುಗು ದೀಪದಿಯರ ಪೋನು ನನಗ ಅಕ್ಕ ಇಜ್ಜೆರನ ನಂಡಲ ಎತ್ತ ಬಿಡ್ಪುಜೇರು ದಿಂಜಿದೆ ಬಂಜಿನಾಲ ನಂಡಲ ಏನಂದು ಕಂಡದ ಪುಲಿಕುಲು ಎತ್ತೊಂದು ಪೋದು ಅಲ್ಪ ಆ ಬಚ್ಚಿರೆ ಆದುಪ್ಪು ಬಜ್ಜೆ ಆದುಪ್ಪು ಜಂಗ ತಪ್ಪು ಅಣ್ಣ ಪಾಡ್ರೆ ಬಂಗಾಣ ನಂಡಲ ಎಗಲ ಪಿರೋಡಿ ಈ ಬುಟ್ಟಿ ಬತ್ತೊಂದು ಬೊರೆ ತಂಗಡಿ ಬೋರ್ಡು ಒಂದು ಕೊರಡ ಪಾಡ ನಂಚಿನ ಸಂದರ್ಭಗಳು ಅಂಚೆನೆ ತಗೆನ ಕಾರಿಗೆ ನೀರು ಮೈಪರೆ ಬೊಡೆದಿಗೆ ಹತ್ತಿತ್ತಿಜಿ ನಂಡಲ ಅಲ್ಪ ತಂಗಡಿಗೆ ಪ್ರಾಮುಖ್ಯ ಒಂದು ತುಳುವೆರ್ನ ಬದುಕಿತ್ತಲು ತುಳುವೆರ್ನ ಬದುಕು ಒಲ್ಪ ತತ್ತಲಿಕ್ಕೆ ಏನ ನನಗ ಕೃಷಿ ಏಪ ಅಳಿಯೊಂದು ಬತ್ತಳ ಆ ಸಂದರ್ಭಡು ಅವು ತತ್ತೊಂದು ಬತ್ತಳು ಅಲ್ಪ ಬಿತ್ತದಿನಗಲ ಆ ಚಾವಡಿ ಇತ್ತಿನಂಚಿತ್ತಿನ ಸತ್ತುಗು ತರತಗ ಒಂದು ದಕ್ಕಿನಂಚಿತ್ತಿನ ಎಂಗುಲು ದೀನಂಚಿತ್ತಿನ ಬಿತ್ತದಾದ ಉಂಡ ಅವು ಅನಿಲದರೆದು ಮುಂಗೆ ಕೊಡ್ದು ಅವು ಭೂಮಿಗೂ ಬೂರೋಡು ಭೂಮಿಡು ಪೊರ್ಲುದ ಫಸಲು ಬತ್ತಿನ ನಂಡ ಐಟು ಬತ್ತಿನಂಚಿಂದ ನಿಕ್ಕಿ ಇಂಚಿತ್ತಿನ ಕೊರ್ಪ ಪಂಡದು ಆ ಸತ್ಯಗು ಪ್ರಾರ್ಥನೆ ಮಲ್ಪುನಾದುಪ್ಪು ತಗೆಕಾಡು ಮೆಗ್ಗೆಗಾಡು ಆ ಹರಿತ ದಾದ ಬಿತ್ತದ ಬುಟ್ಟಿದಾದ ಉಂಡ ಐಕ್ ಅಂಬಿದ ನೀರು ಕೊರ್ದು ತರೆಕ್ ದೀಪು ನಂಚಿತ್ತಿನ ಅಧಿಕಾರ ಇತ್ತಿನವು ಅವು ಪೊಣ್ಣುನೆಗೆ ಅದಾಗ ಒಂಜಾತ್ ಪಾತ್ರ ಉಂಡು ಪಲಿಯಾಂಡ ನಂಡ ಮೆಗ್ಯಾಗ ಬನ್ಪಲ್ ಮಗ ಕಂಡಲ್ಲ ಪುನಿಲ ಒಟ್ಟುಗು ದಂಟಡಗಿ ಪೊನ್ನಡ ಪೊರ್ಮಿನಾಯೆ ಮಣ್ಣು ತಿನ್ನುವೆ ಮಣ್ಣಡು ಪೊರ್ಮಿನಾಯೆ ಬಂಗಾರದ ನುಪ್ಪು ತಿನ್ನುವೆ ಎಂದು ಈ ಪಾತ್ರನ ಪನ್ಪೇರು ಒಂದು ಬದುಕದ ಸಂದೇಶ ಕೊರೊಂದಿತ್ತಳು ಅದಾಗನೆ ಒಂಜಿ ಪೊಣ್ಣು ಪಣ್ಣು ನನಗ ಆಲು ಅಪ್ಪೆ ಆಲು ಶಕ್ತಿ ಅಲ್ಲೇನೆ ಎಂಕುಲು ಎಂಚ ನಡಪ ಒಂದು ಪೋಡು ಪನ್ಪುನವು ಅವು ಆಣ ತರಿಟು ಬರೊಂದುತ್ತಳು ಕಂಡಲ್ಲ ಪುಲಿನ ಒಟ್ಟುಗು ದಂಟಡ ಪಣ್ಣು ನನಗ ಸ್ವಲ್ಪ ಅನ್ಯಾಯ ಆಪುಡು ಅಧರ್ಮ ಆದ್ಪು ನಿನ್ನ ಪ್ರಾಯಗುದಾದ ಸಂದೋಡ ಅವೇನು ಮಾತ್ರ ಮಲ್ಪಡ ಅವಿನ ಹೆಚ್ಚ ಮಲ್ಪಡ ಅಂದಂದು ತಕ್ಕಿ ಕಂಡೋಗು ಮೂಜಿ ಬುಲೆ ಮಗ ಅಂದು ಪನ್ಪಲ್ ಒಂಜು ವರ್ಷ ಬುಲೆ ಬತ್ತಿಜಿಂದಾಂಡ ಭೂಮಿಯಪ್ಪೆ ಋಣದೀವಲ ಎಲ್ಲಿಂದು ಆಯ್ನ ಹಿಡ್ದವರ ನಮಕ್ ಏಪಲ ಮಣ್ಣಡು ಸಾಗುಳಿ ಮಲ್ಪುನ ಚಿತ್ತಿನ ನಮಕ್ ಒಂಜು ವೇಳೆ ಬುಳೆಸೆಲ ಬತ್ತಿಜಿಂದ ನನಗ ನಮ್ಮ ಜೀವದ ತೊಂದ್ರೆ ಪೋತಿಜ ಬೊಕ್ಕೊಂಜಾತ್ ಕೆಲಸನ ಮಲ್ತೊಂದುತ್ತ ಎರೆಲಾದುಪ್ಪು ಸುಗ್ಗಿ ಆದುಪ್ಪು ಕೊಲಕೆ ಆದುಪ್ಪು ಇಂಚಿತ್ತಿನ ಮುಜು ಮೂಜಿ ಬೇಲೆನ ಮಲ್ತೊಂದುಲ್ಲ ದಾಯಿ ಪನ್ನಾಗ ಈ ಕೃಷಿದ ಬಗ್ಗೆ ಬಾರಿ ಪೆರ್ಮೆಡ್ ಯಾನ್ ಪನೊಲಿ ಇನಿಲ ಬನ್ನಾಗ ರೆಡ್ಡೆಕ್ಕರೆ ಭೂಮಿ ದಾತು ಮುಟ್ಟದೇನೆ ಅವೇನು ಕಂಡನು ನೇಚಿ ನಡ್ಪಾದೆ ಯಾನು ಬೈದೀನಿ ಮಗುಲು ಕಾರ್ಯಕ್ರಮ 4 ಗಂಟೆಗೆ ಶುರು ಮಲ್ಪೇರು ಪಂಡದು ಬಾಜನ ಅಲ್ಪ ಬೆಂದಿರ್ದ ಬರಿಟ್ಟು ದೆಕ್ಕರದಿ ಇಡುವೈದೆ ಗಂಟೆ ಹೊರಂಬ ಪುಂಟೋಜೋಡು ಬಾಜನ್ ದೆಕ್ಕನಾಗ ಈ ಕಂಡಗ ಪನ್ಪುನಕಲು ಅವನ ಆಚರಣೆ ಮಲ್ಪುಡು ಕಂಡಡು ಆ ಬಂಗ ಬತ್ತದ ಆ ನಮ್ಮ ಬುಲೆಸಲ ದಾದ ಮಾತ ಮಲ್ಪುವನ ಅವು ನಮಕ್ ಬದುಕು ಕೊರ್ಪುಂಡು ಸ್ವಲ್ಪ ಗಡಿಪತಿನ ಗುಲುಲ್ಲೇರಿ ಅರೆ
ಒಂದು ವೇಳೆ ಈ ಚೌತಿ ದಾನಿ ಒಂದು ವೇಳೆ ಕೊರಳು ಪಾಠ ಆಯ್ಜಿಂದಾಂಡ ஒரு ಗಡಿಪತಿ ನಾಯಕ್ ದೀಪಾವಳಿ ಪರ್ಬದಾನಿ ಅವನು ತಟ್ಪೆಡು ತೋಜವಡು ಅವರಿ ಬಾರಿ ಅಕ್ಲಿಗೆ ಬಾರಿ ಬಂಗದ ಕೆಲಸವು ಆಂಡ ಇನಿ ಕೃಷಿ ಅಲ್ಲಿ ಒಂದುಂಡು ನಮ್ಮ ಕೊರಲ್ ಪಾಡುಡು ನನಗ ಇರು 30 ರೂಪಾಯಿ ಕೊರಿಯರ ನಂಡ ಮಾರ್ಗದ ಬರಟಿ ತುಳಸಿ ಪೂಜೆದ ದುಮನಾನಿ ನೆಲ್ಲಿದ ಗೆಲ್ಲು ಮಾರ್ಲೆಕ್ಕ ಆ ಕೊರಲ ಮಾರು ನಂಚಿತ್ತಿನ ಪರಿಸ್ಥಿತಿ ಉಂಟು ಒಂದು ದಾಯಗೊಂದೇನು ಪನ್ಪೆ ಪಂಡ ನನಗ ಕೃಷಿ ಬೊಕ ಪೊಣ್ಣಲ್ಲ ಕಂಡಲ್ಲ ಒಟ್ಟುಗುದಿಲೆ ಕಾಂದ್ ಒಂದು ಒಲ್ಪ ಅಜತತ್ತೊಂದು ಬತ್ತೀರಿ ಪಂದ ನನಗ ಪೊಣ್ಣಗ ಮಣ್ಣ ಮೂಲದ ಸತ್ವ ಗೊತ್ತಿಜ್ಜಿ ಆಲಡೆ ಪಂಡು ಅಲ್ಲಿಗೆ ಗೊತ್ತಿಜ್ಜಿ ಅಲ್ಲವಾ ಬರಿ ಪಂಡದು ಗೊತ್ತಿಜ್ಜಿ ಪೊದು ನಾಡ್ನಾಗ ಬರಿಕೇನ ನನಗ ಬರಿ ಕಂಡದ ಬರಿ ಅಂದು ಬಂದ್ಪೇರೆ ಅವೇನು ವೈಜ್ಞಾನಿಕವಾದ ತುಯ್ಯರಿಂದಾಂಡ ಬೇತೆ ಆದಿ ಪಂಡ ಮೂಲದ ಜಾಗ ಪಂಡಂದಾಂಡ ಬೆರ್ಮೆರು ಇತ್ತಿನಂಚಿತ್ತಿನ ಆ ಮೂಲದ ಜಾಗ ಪಂಡ ಮನುಷ್ಯ ತನ್ನ ಒಂಜಿ ಬದುಕನ್ನು ಕಟ್ಟೊಂಡ್ರೆ ಸುರುಕು ಆಯೆ ಅಲ್ಪ ನಾಡಪತಿನಂಚಿತ್ತಿನ ಜಾಗೆದಾದ ಉಂಡ ಅವು ಬೆರ್ಮೆರ್ನ ಜಾಗ ಹಿರಿಯ ಕಲೆಗೆ ಎಡೆಬಲಸೊಂದಿನ ಜಾಗ ಅಲ್ತರ್ದು ಬೊಕ್ಕ ಒಂಜಿ ಕುಟುಂಬದ ಇಲ್ಲನ್ನಾಡು ನಮಕ್ ಆ ಕುಟುಂಬದ ಇಲ್ಲಡು ನಮ್ಮ ದೈವ ದೇವರಿನ ಆರಾಧನೆ ಮಲ್ತೊಂದು ಬತ್ತ ದೈವಲೆಗ್ ಅಗಿಲು ಬಲಸುನಂಚಿತ್ತಿನ ಸಂದರ್ಭಡ್ಲ ಅಲ್ಪ ಅಡುಬಲಸುನ ಕ್ರಮಟ್ಲ ಅಧಿಕಾರ ಉಪ್ಪುನ ಎರಗೆ ಕೇಳ ನನಗ ಕೊಂಜೋಲೆಗೆ ಅಂಡ ಇನಿ ಒಡೆಮುಟ್ಟದ ದುರಂತ ಕೇಳ ನನಗ ಕುಟುಂಬದ ಇಲ್ಲಡೆಗೆ ಪೋದು ಆ ಕುಟುಂಬಗ್ ಆ ಇಲ್ಲದಡೆಗೆ ಪೋದು ಅಲ್ಪ ದೈವ ದೇವರನ್ನ ಕೆಲಸ ಮಲ್ಪರೆ ನಮ್ಮ ಪೊನ್ನ ಸಂತಾನಗ್ ಮಸ್ಸು ಬಂಗ ಒಂದುಂಡು ನಾಗಾಗ ತನ್ನಮೈ ಪೋಡು ನಂಡು ಫೋನ್ ಮಲ್ತು ಬಂದ್ಪೇರೆ ಅಪ್ಪೆಗೆ ರಡ್ಡು ಕೈಟಿ ಚಿರೋಡು ಆ ಪೇರದ ಬೊಂಡಲ್ಲ ಪತ್ತೊಂದು ಬೊಂಡ ಅರ್ನ ಕೈತದಂಗು ಪೋವು ಏರ್ಲ ನಾಗನ ಸನ್ನಿಧಾನಗ ಪೋದು ಕೈ ಮುಗಿದು ಬರ್ಪು ನಕುಲತ್ತು ದಾಯೆ ಆ ಕುಟುಂಬದ ಇಲ್ಲಗ ನಮ್ಮ ಪೋಡು ನೆಚ್ಚಿನಗುಲು ಬರ್ಪೇರೆ ಒಂಜಿ ಸೆರಂಗು ಪಾಡೊಂದು ಆ ಕಾರ್ಡ್ ಬತ್ತು ಜಪ್ಪೇರು ಆ ಇಲ್ಲಡಿ ಏರುಳ್ಳೇರ ಅಕುಲು ಮಾತ್ರ ಆ ದೈವ ದೇವರನ ಕೆಲಸನು ಮಾತ್ರ ಮಲ್ಪು ನಂಚಿತಿನೋ ಒರಿದಿನ ಅಕುಲು ಅಡೆಗೆ ಪೋಪುಜೇರೆ ಇದು ಬೋಡ್ತಿನಾಥ ಕ್ಯಾಟ್ರಸ್ ಆತನ ಆಟಿದ ಅಗಿಲಿದಾನಿಲ್ಲ ಒಂದು ಕ್ಯಾಟ್ರಸ್ ಅಕಲಿ ಆರ್ಡರ್ ಕೊಡೋಂಡ ಅಂಡ ಆ ಆಟಿದ ಅಗೆಲು ಅತ್ತಂದಾಂಡ ಈ ದೈವಲೆಗ್ ಅಗೆಲಾಪು ನಂಚಿತ್ತಿನ ಪೊರ್ತುಡು ಅಲ್ಪ ಒಂಜಿ ಪೆರಿಯಪ್ಪೆ ಅಲ್ಪ ತಾರಾಯಿ ಪೆರೆ ಒಂದು ಪೆರು ನೇಲೆ ಕುಡಂಜಿ ಚಿಕ್ಕಮ್ಮನದ ಅದನ ಆರ ನೀರುಳ್ಳಿ ಮೂರೊಂದು ಪೆರು ಅಲ್ಪ ಅಲ್ಪ ಒಂಜಾತ ಸಂಸ್ಕೃತಿದ ವಿಚಾರಲು ಬರ್ಕೊಂಡು ಪೊಣ್ಣು ಪಂಡು ನನ್ನದಾನ ಅಲ್ಪ ಒಂಜಿ ಬಾಲೆ ಕುಲ್ಲು ನಂದಂಡ ಅಪಗನೆ ಪನ್ಪೇರು ನಮಗ ಈ ಅಂಚ ಕುಲ್ಲಿನ ಸರಿ ಅತ್ತು ಈ ಇಂಚ ಕುಲ್ಲೋಡು ಪನ್ಪೇರು ಅತ್ತಂದಂಡ ಆಲ ದೇಹಡು ದಾದಾಂಡಲು ಒಂಜಿ ರೀತಿದಾತು ವ್ಯತಿರಿಕ್ತಲು ತೋಜುಲಂದಂಡ ಅತ್ತ ಆಲ ಪ್ರಾಯ ಪ್ರಬುದ್ಧರಿಗೆ ಬರ್ಪಲು ನನಗ ಅಲ್ಪದ ಬುದ್ಧಿ ಪಾತೆರ ಪನೊಂದಿತ್ತಿರು ಅಂಡ ಇನಿ ಒಂಜಿ ಅಪ್ಪೆಲ್ಲಗೆ ತನ್ನ ಇಲ್ಲಡಿತ್ತಿನ ಬಾಲೆ ಎಲ್ಲಿ ಪೋದು ಮಲ್ಲಾತೋಲು ಪಂಪು ನಂಚಿತ್ತಿನ ವಿಚಾರ ಗೊತ್ತಿಜ್ಜಿ ಅಲ್ಲಗೊಂಜಿ ಮರ್ತ ಅರ್ದು ಕೊರ್ರೆಲ್ಲ ಗೊತ್ತಿಪ್ಪುಜ್ಜಿ ಒಂದು ವಿಚಾರ ತಲತಲಾಂತರೋಡು ಬರುಡು ನನಗ ಒಂಜ ಇಲ್ಲಡು ತೆರಿದಿನ ಕುಲು ಪಂಡ್ರೆ ಬೋಡು ಅತ್ತನ ನಂಡ ಕೂಡು ಕುಟುಂಬಡು ಅವೇನು ತೆರ್ಪವು ನೋಗುಲು ಬೋಡು ಇಜ್ಜಿಂದಾಂಡ ಮಸ್ತ್ ವಿಚಾರಲು ಒಲ್ಪ ನಮಕ್ ತಿಕ್ಕುನು ಕೇನ ನನಗ ಈ ಕಂಡದ ಪುನಿಟು ಕುನ್ನು ನನಗ ಅಲ್ಪ ಒಂಜೊಂಜಿ ಆ ಪುನಿಟು ತಿಕ್ಕು ನಂಚಿದಿನ ಕದಿಗೆ ಅದುಪ್ಪು ಗರ್ಗ ಅದಿಪ್ಪು ನೆಕ್ಕರ ಸೊಪ್ಪು ಅದುಪ್ಪು ಒಂದು ವೈಕ ಮಾತ ಮರ್ದ ಪನ್ಪು ನಾವು ಹಿರಿಯ ಆ ನೇಚಿ ನಡ್ಪು ನಂಚಿತ್ತಿನ ಪೊಂಜುಲು ಎದ್ದು ಬರುವುದುಂಡು ಅಂಡ ಇನಿ ನಮಕ್ ಎರೆಗಲ ಅವನ ಕೇನುನ ಅತನ ಅವನ ಅರ್ಥ ಮಲ್ತೋನ ಪುರ್ಸೊತ್ತುಲ ನಮಕೆಜ್ಜೆ ಈ ಕೃಷಿ ಅಳಿಯೊಂದು ಬತ್ತಿನ ನಂಡ ವಾ ಉದ್ದೇಶದೀದು ತುಳುತ್ತ ಪರುಂಬಾಟ ಪನ್ಪು ನಂಚಿತ್ತಿನ ಪುದರನದೀದ ಕಜ್ಜನು ಮಲ್ದರ ಐತ ಉದ್ದೇಶದಾದಕ್ಕೇನ ನನಗ ತುಳು ಭಾಷೆ ಒರಿಯುಡು ಒಂಜಿ ತುಳು ಭಾಷೆ ಒರಿಯುಡು ನಂಡ ತುಳು ಭಾಷೆಗೆ ಬಾರಿ ಮಲ್ಲ ಕೊಡುಗೆ ಕೊರ್ಪುನ ಹೋಗು ಕೇಳ ನನಗ ಕೃಷಿಯಿಂದ ಪನೋಲಿ ಈ ಕೃಷಿ ಅವು ಅಲ್ತೊಂದು ಬತ್ತಿನ ನನಗ ಅವೇತು ಕಟ್ಟಲು ಅವು ಮದತೊಂದು ಬೋಪುಡು ದುಂಬು ಒಂಜಿ ಈ ಬೈತ ಕಟ್ಟು ನಂಚಿತ್ತಿನ ಪೊರ್ತುಗು ಆ ಬೈತ ಸೂಡಿನ 4 ಸೂಡಿನ ಮದಿಮಾಲ ಸೂಡಿ ಮಲ್ತೊಂದಿತ್ತೇರೆ ಇನಿ ಮಿಷಿನ್ ಬೈದ ರೋಲ್ ಮಲ್ತೊಂದುಲ್ಲೇರು ಆ ಮದಿಮಾಲ ಸೂಡಿ ಪಂಡ ಅವನ ಮರ್ತದೆಂಚ ಪಾಡ್ಲು ಬಂದು ನಮ್ಮ ಕಲಿದು ತೆರುವುಜಿ ಆ ಮದಿಮಾಲ ಸೂಡಿ ಏಪಕೇನ ನನಗ ಇಲ್ಲದ ಗುರ್ಕರೆ ಅಂಚಿಪೋನಾಗ ಆ ಬೈತ ಒಟ್ಟುಗು ಆ ಮದಿಮಾಲ ಸೂಡಿನ ದೆಂಗಾದಿದು ಅಟ್ಟುಗು ಪಾಡುವೇರು ಎಲ್ಲಂಜಿ ಕೀರಿ ಕಟ್ಟಿದು ಬರ್ಸ ಬರ್ಪು ನಂಚಿತ್ತಿನ ಪೊರ್ತುಡು ಆಟಿಡು ಅವೆನು ದೆತ್ತದು ಆ ಕಿಡೆತ ಬೈಪನದಾದ ಉಂಡ ಅಲ್ಪ ದರ್ತದು ಬೊಲ್ಲೊಡು ಬತ್ತಿನ ಚಿತ್ತಿನ ಒಂಜಿ ತಾರಾಯಿನ ದರ್ತ
ಅಲ್ಪನೆ ಆ ಕಿದೆದ ಅಲ್ಪ ಅಲ್ಪ ಕಲ್ಲಡು ಕಡೆದು ಎರೆಗಳು ಗೊತ್ತಾವಂದಿ ಲೆಕ್ಕ ಇಲ್ಲದ ಗುರ್ಕಾರೇನ ಅತ್ತನ್ನ ಪನವನು ಪುರ ತೂಪುನೇ ಬರೋಡು ದುಂಬೆ ಅಲ್ಪ ಅಟಿಲನ್ನು ಮಲ್ತದು ಜೋಕುಲನ್ನು ಲಕ್ಕ ಒಂದು ಬತ್ತದು ಅಲ್ಪ ಕಲೆಗೆ ಬಾಯಿಗೆ ಅವನ ತಿನಿಸಲು ಕೊರೊಂದಿತ್ತೇರೆ ಆ ತಿನಿಸದ ರುಚಿ ಉಂಡತೆ ಇತ್ತೆ ಆನಂದದ ತೊಟ್ಟೆ ಕಂತದು ಐಟು ಪುಂಡಿ ಮಂತಿನಟ್ಟು ತಿಕ್ಕುಜಿ ಒಂದು ಅಲ್ತುರ್ದು ಬಕ್ಕ ಆ ಬೈಪನಡು ನಮ್ಮ ಬಾರನು ದತ್ತೊಂದಿತ್ತ ಒಡೆಮುಟ್ಟದ ಸಂಭ್ರಮಕ್ಕೆ ಏನಂದ ಪೂಪಾಡಿದ ಬಾಕ್ಯಾರದಪ್ಪು ಅತನ ಕಂಬಳದ ಬಾಕ್ಯಾರದ್ದು ಅತನೊಂದು ಮಲಮಲ್ಲ ಇಲ್ಲ ಒಂಜೊಂಜಿ ಎಕರದೊಂದು ಕಂಡೋಲಿತ್ತ ಆ ಕಂಡೋಡು ಆ ಪಡಿಕ್ ಬಾರ್ ಬತ್ತಿನಂದಾಂಡ ಐಕೆ ತಾರಾಯಿದಾರ್ ಪರಂಡು ಆ ತಾರಾಯಿನ ಪಟದೊಂದು ಪಾಯಸ ಮಂತು ಕೊರೊಂದಿತ್ತೇವೆ ಇನ್ನು ವೈಕಲ ಆ ಸಂಭ್ರಮ ನಮ್ಮ ಕಜ್ಜಿ ಆ ಐತ ಒಟ್ಟುಗು ಒಂಜಾತು ತುಳು ಶಬ್ದಲು ಒಂದು ಬರ್ಪ ಪನ ನೀರು ನಮ್ಮ ನೀರು ತೇತೊಂದು ಪುನಃ ಪನೆ ಪಂಡದಾದ ಆ ಪನೆಟ್ಟು ಪುನಃ ಬೆದೆ ಬೇತೆ ಬಾಗುಲುದಾದ ಅವು ಪುರ ನಮಗೂ ಗೊತ್ತುಜ್ಜಿ ಪರಪುನಂಚಿತ್ತಿನ ನೀರು ಸೀದಾ ಸುದೇಕು ಪೋಪುಡು ಆ ತೋಡುಗು ಎಲ್ಲಿಯ ತೋಡು ಪೆರಿಯ ತೋಡು ಮಲ್ಲ ತೋಡು ಅಲ್ತದ ಬಗ್ಗೆ ಸುದೇಕು ಪೋಪುಡು ಆ ಸುದೇಕ ಬಾಕಿಲು ಪಾಡು ನಂಚಿತ್ತಿನ ಕ್ರಮ ಇರ್ತದೆ ಇಡೀ ಊರದ ಗ್ರಾಮದ ಕುಲು ಸೇರೊಂದು ಆ ಒಂಜಿ ಕ್ರಮಣ ಪುರ ಮಲ್ತೊಂದು ಬರೊಂದಿತ್ತೇರೆ ಅಂಡ ಇನ್ನು ನಮಗ ಜನ ಒಟ್ಟು ಮಲ್ಪುನನೆ ಬಂಗಾತನು ಈ ಕೃಷಿ ಅಳಿಯೊಂದು ಬತ್ತನಂದ ತುಳು ಶಬ್ದಲು ಪೋಪುಡು ಇನಿ ಕಂಡೋಡು ನಮಕ್ ಪಾಡ್ತನ ಕೇಳುಜಿ ಪುಟ್ಟಗೌರಿ ಮದುವೆದ ಲಾಸ್ಟ್ ಎಪಿಸೋಡ್ ಉಂಡು ಪಂಡದು ರಟ್ಟುಕಟ್ಟ ಬೈಕ್ ಕಟ್ಟದಿದ್ದೀಲೆಂದು ಪಂತಿನ ಇಲ್ಲದ ಬೇರೆದಾರು ಮಂದಾನಿ ಬತ್ತದೀತೇರು ದಾನೆ ಬೈಜರಿಕೆ ನನಗ ಅಲ್ಪ ಅಲ್ಲ ಅಕೇರಿಗೆ ಸೈಪುನ ಕುಲಿ ಏರೊಂದು ತೂವರ್ ಎಂದೆಂದು ಕೆಲಸದ ಬಚ್ಚೆ ನಮ್ಮ ಈ ಪಜಿರು ಕೊಯ್ಯರ ಬೈದಿನಂಚಿ ದಿನ ದೊಡ್ಡ ಬಣ್ಣೊಂದಿತ್ತೇರು ಅಲ್ಪ ಅವೇ ಇತ್ತೆ ಬರ್ಕೊಂಡು ಪಾಡ್ದನ ಆದಿಪ್ಪು ಅತಂದಂಡ ಒಂದೊಂಜಿ ರೀತಿಯ ಸಂಧಿ ಆದಿಪ್ಪು ಅಲ್ಪ ಪನೊಂದಿತ್ತೇರು ಈಚಿನ ನನಗ ಬೈಲ ಕಂಡಗು ಪೋನು ನನಗ ಎನ್ನ ಊರದ ಪುದರ್ ಹತ್ತೂರು ಆ ಹತ್ತೂರಿಗೆ ಎಂಚ ಪುದರ್ ಬತ್ತಲಿಕ್ಕೆ ನನಗ ಕಾರ್ಕಳದ ಅರಸರು ಮುಲ್ಕಿ ಸಾವಿಂತೇರ್ನ ಒಂಜಿ ಅರಂತಡೆಗೆ ಬತ್ತದು ಕಪ್ಪನ ಕೊಣರ ಬಂದ ನನಗ ಸುಗ್ಗಿದ ಕಂಡದ ಕೇಯಿ ಆ ಕೊರಲು ಆರ್ನ ಪಲ್ಲೆಂಕಿದ ಉಲೈ ಊರುಳಿಗೆ ಈ ಊರುಣೆಂಕು ಕೊರ್ಪ ಪಂಡ ನನಗ ಪತ್ತೂರು ಗುರಿಯಡಲ್ಲ ಹತ್ತೂರು ಗುರು ಪೂಜಿ ಬಂತು ನನ್ನ ಚಿತ್ತಿನ ವಿಚಾರನು ಕೇಂದ್ರ ನನ್ನ ಚಿತ್ತಿನ ಆ ಕಾರ್ಕಳದ ಅರಸರು ಅವೇ ಪುದರನ್ನು ಬೊಕ್ಕೊಂಜಿ ಉರುಗುದೀತೇರೆ ಈ ವಿಚಾರ ಸ್ವಲ್ಪ ತಿಕ್ಕಿಲಿಕ್ಕೆ ಏನ ನನಗ ಅವೊಂಜಿ ಕಂಡದ ಪುನಿಕ್ ನಮ್ಮ ಅಲ್ಪ ಚಾತಿನರ ಕೊರ್ರ ಪೋಪು ನಂಚಿದ ಸಂದರ್ಭ ಒಂಜಿ ದೊಡ್ಡ ಬಂತೀನಿ ನೆಕ್ ಲಿಖಿತವೈನ ದಾಖಲೆ ಇಜ್ಜಿ ನನ್ನ ಪನ್ನಾಗ ಬಂದ್ಪೇರು ಪತ್ತೂರು ಕೊಂಡಲ ಹತ್ತೂರು ಬಂದ್ಪರು ಆತ ಸಂಪತ್ತದ ಊರೊಂದು ಇಂಚಿತ್ತಿನ ಮಸ್ಸು ವಿಚಾರಲು ನಮಕ್ ಆ ಕೃಷಿ ದಾತ್ರ ಅಳಿಯೊಂದುಂಡು ಈ ಪೆತ್ತ ಕಟ್ಟೆರೆ ಗುಡ್ಡೆಗೆ ಪೋಪು ನಂಚಿತ್ತಿನ ಪೊರ್ತುಡು ಬೊಂಡೋಲು ಬಂದ್ಪು ನಂಚಿತ್ತಿನ ಒಂಜಿ ದೈ ತಿಕ್ಕುಂಡು ಆ ಬೊಂಡೋಲ್ದ ಬೀಜನ ಜೋಕ್ಲಿಗೆ ಜವನೆರೆ ಕೊರ್ಪೇರು ಪೊಂಜೋಲಿಗೆ ಮಾತ್ರ ಅದು ಇಂಚಿತ್ತಿನ ಆಹಾರಲು ಕೊರ್ಪು ನಂಚಿತ್ತಿನವು ಅಲ್ಪ ಆಂಜೋಲಿ ಕೊರಂತೇರು ಆ ಫಲವತ್ತತೆ ಹೆಚ್ಚಾವಡು ಬಂದು ಇಲ್ಲಿ ಪೆತ್ತ ಕಟ್ಟರೆ ಜವನೆರ್ಲಜ್ಜಿ ಇಲ್ಲಡು ಪೆತ್ತಲ ಇಜ್ಜಿ ಕಂಡದ ಬರಿಕೆ ಪೋಪು ನಕುಲ್ಲ ಇಜ್ಜಿ ಅವೇ ರೀತಿ ಪೊಂಡು ಪೊಂಜೋಲೆಗೆ ದಿನಕ್ಕೊಂಜಿ ರೀತಿಯ ತೆನಸಿಲು ಕೊರೊಂದಿತ್ತೇರೆ ಅಲ್ಪ ಪೊಂಗಾರ್ದ ಇರುತ್ತ ಗಟ್ಟಿ ಮಂತು ಕೊರೊಂದಿತ್ತೇರೆ ಆ ಬೆಳಕು ಸಂಬಂಧಪಟ್ಟಿನ ಚಿತ್ತಿನ ದಾದಾಂಡಲ ಕಾಯಿಲೆ ಇತ್ತಿನ ಅವು ದೂರ ಅವಡು ಬಂದು ನಾಚಿಗಿನ ಮುಳ್ಳದ ಕಷಾಯನ ಕೊರೊಂದಿತ್ತೇರೆ ಗರ್ಭ ಸಂಬಂಧಿ ಆಯ್ನ ಚಿತ್ತಿನ ಸಮಸ್ಯೆಲು ಬತ್ತನ ನಾವು ಪೋಡೊಂದು ಅರ್ತಿದ ಕೆತ್ತಾದುಪು ಗೋಳಿದ ಕೆತ್ತಾದುಪು ನೆತ್ತ ಕಷಾಯನ ಮಂತು ಕೊರೊಂದಿತ್ತೇರೆ ಕಾಯದ ಕಣಪಡೆ ರಟ್ಟೆನ ಬುಡ್ದು ಮಾತಿದ ಕೊಡಿಬಾರ್ದು ಒಂದು ಚಟ್ನಿ ಮಂತು ಕೊರೊಂದಿತ್ತೇರೆ ಅಲ್ಪ ಪೆತ್ತ ಕಟ್ರೆ ಪೋಣಂದಂಡ ಬಂದ ತಪ್ಪ ದೊಜಕ ತಪ್ಪ ಅತ್ತಂದಂಡ ಕೈಲ ಪೊಲ್ಲಿರುತ್ತ ಈರನ ಗತ್ತು ಬತ್ತದು ಚಟ್ನಿ ಮಂತು ಕೊರೊಂದಿತ್ತೇರೆ ಇನಿ ಕಫ ಜೋರಂಡ ನಮ್ಮ ಆಸ್ಪತ್ರೆಗೆ ಪೋಪು ನಂಚಿತ್ತಿನ ಮಟ್ಟಗೂ ಇಲ್ಲ ಒಂದು ಈತ ವಿಚಾರಣ ಈಗ ದುಂಬದಿಕ್ಕಡು ದಾಯಿ ದೀಯ ಪಂಡ ನನಗ ನಮ್ಮ ಹಿರಿಯಗಳು ನಮ್ಮೊಟ್ಟು ಉಪ್ಪುಡು ಒಂಜಿ ಪೊಣ್ಣು ಬಾಲೆ ಎಲ್ಲಿ ಪೋದು ಮಲ್ಲಾ ಉಳುಪು ನಂಚಿದ ಸಂದರ್ಭಡು ಆಲ್ ಅಜೆ ತಪ್ಪು ನಂಚಿತ್ತಿನ ಪೊರ್ತುಡು ಆಲೆಗ್ ಬುದ್ಧಿ ಪಲರ ಇಲ್ಲಡು ಜನ ಬೋಡೆ ಬೋಡು ಆ ಪಾತ್ರನ ಪಂಡದು ಏನ ಪಾತ್ರಗ ಮುಗಿದಲದ ಚುಕ್ಕಿದಿ ಒಂದು ಹಿರಿಯ ವ್ಯಕ್ತಿಲು ಇಲ್ಲಡಿ ಇತ್ತಿರಿಂದ ಅಂಡಗ ಅಪ್ಪಡ ಪನರಪಜಿ ಮಾನಸಿಕ ತುಮುಲನ್ನು ಅಕ್ಕಡ ಪಣ್ಣಂದಂಡ ಏನಡು ಒಂದೇ ಮಲ್ಲ ಆಗಿಪ್ಪು ಆ ಪಾತ್ರಗ ಕೆಬೀರಾಪುನಕ್ಕೆ ಏನಂದಂಡ ಅಜ್ಜಿ ಜೀವ ಡಾವುಡಪ್ಪನ ಚಿತ್ತಿನ ಬದಲಾವಣೆ ಆದುಪ್ಪು ಮಾನಸಿಕ ಡಾವುಡಪ್ಪನ ಚಿತ್ತಿನ ಬದಲಾವಣೆ ಆದುಪ್ಪು ಒಂದಕ್ಕೆ ಪೂರ ಉತ್ತರ ಏರುಕೆ ಎರಡು ಕೊರಡು ಪಣ್ಣಂದಂಡ ಅಜ್ಜಿ ಇಜ್ಜಿಂದಂಡ ವರ್ಷಗೊರ ಅಣ್ಣಲ ಕುಟುಂಬದ ಇಲ್ಲಾಗ ಪೋಲೆ ಈ ನಮ್ಮ ಇಲ್ಲಡು ಕಂಡ ಇಜ್ಜಿಂದಂಡಲ ಮಲ್ಲಜ್ಜಿ ಬರಿತ ಇಲ್ಲಡು ಕಂಡದ ಆ ಕೃಷಿ ಮಲ್ಪನ ಚಿತ್ತಿನ ಕಂಡದಂಚಿ ಪೋಲೆ ಒಂಜಾತ್ ಬದುಕದ ಸತ್ವ ಬೊಕ್ಕ ತತ್ವ ನಮಕ್ ಗೊತ್ತಾಪುಡು ಕೊರ್ನಂಚಿತ್ತಿನ ಪೊರ್ತು ಕರೀಂಡಿಂದ ಎಂಕಲ ತೆರೆಯೋಡು ಪಲ್ಲದ ನೀರನ್ನು ಪಲ್ಲಡೆ ಬಚ್ಚಾದು ಆ ಕೇಯಿತ ಬೇರೆ ಗಾತ್ರ ಪುರಿನ ಕಡ್ಪರೆ ಬಿಡಂದೆ ನಮ್ಮನ್ನು ಮಾತ
ಮೋವದ ಜಕ್ಕಳು ತಾಂಕೊಂದು ಬತ್ತಿನಂಚಿತಿನ ಸತ್ಯ ನಮಗ್ ಕಾಯಿನ ದೊಂಬು ಬೀಜನ ಗಾಳಿ ಒಂದು ರಡ್ಡು ತಂದೆ ಓವೇ ಒತ್ತು ಬಾರಗ ಬರಂದಿಲಕ ನಮ್ಮನ್ನು ತಾಂಗೊಂದು ತರ್ಕೊಂದು ಬರಡು ಕೃಷಿ ಒರಿಪುಗ ಈ ತುಳುವ ನಾಡದ ಮಣ್ಣ ಮೂಲಡು ಪೊಣ್ಣನ ಜವಾಬ್ದಾರಿ ಅಲೆಗೆ ಈ ಮಣ್ಣು ಕೊರ್ನಂಚಿತ್ತಿನ ಅಧಿಕಾರ ಎಂಚಿನ ಅವೆನ ತೆರಿಪವನಂಚಿತ್ತಿನ ಒರಿಪವನಂಚಿತ್ತಿನ ಬೇಲೆ ಅಪ್ಪೆಡ ಖಂಡಿತವಾದ ತಮ್ಮಲೆನ ಬೊಡೆದಿ ಮಾವಿಡ್ದ ಆವಡು ಕೊಂಡೊಂದು ಇದು ಪೊಟ್ಟು ಎನ್ನ ಪಾತ್ರಗೂ ಸಾಕ್ಷಿಯನ್ನ ನಿಗಳಿಗೆ ಸ್ವಲ್ಪ ಸಂದಾಯಿತ ಮಂತೊಂದು ಎನ್ನ ಪಾತ್ರಗೂ ಮುಗಿತರದ ಚುಕ್ಕು ದೇವದಲ್ಲಿ ಸ್ವಲ್ಪ ಶ್ರೀನಿವಾಸ್ ಬೇರೆಗೆ ಸುರತೈ ನಾವು ರಟನಿ ನಾವು ಸ್ವಾರ್ಥಿಕ ಮೇರೆಗೆ ಬೈದರೆ ಅರೆಲ್ಲ ಜೋರದಲ್ಲಿ ಕಾರ್ಯಕ್ರಮ ಮಾಡಿಕೊಳ್ಳುವುದು ಕೇಳೋದಿಲ್ಲ ಅರೆಗೆ ವಿಜಯಕುಮಾರ್ ಕೊಡಿಯರ ಮೇಲೆ ಇನಾಮ ಕೊಡುವುದು ಕೇಳೋದಿಲ್ಲ ಆದರೆ ಕರ್ನಾಟಕ ರಾಜ್ಯದ ತುಳು ಅಧಿಕೃತ ಭಾಷೆಯವರು ಈ ವಿಚಾರಗಳು ತುಳು ಅಧಿಕೃತ ಮಾತನ್ನು ನೀಡಿದ್ದ ಆ ವಿಚಾರಗಳು ಮದಿಪುಲು ಪಟ್ಟದ ಸುರುತೈ ನಾವು ಪಡೆಯಲಾರು ಗುರು MP ಕಲ್ಲ ಮಾಡ್ಕೋರು ಅದಕ್ಕೆ ಜೋರಾಗಿ ಕೈ ಕಾರ್ಯಕ್ರಮ ಶುರು ಮಾಡಿ ಕೇಳೋದಿಲ್ಲ ಆದರೆ ಎನ್ನ ತುಳುನಾಡು ಕೂಡ ಚಿತ್ರದುರ್ಗವನ್ನು ಪಂತವನ್ನು ಏರ್ಪಡಿಸಲಿದ್ದ ಜೋಕುಲ ವಿಭಾಗದ ಕಡೀರೈ ನಾಮ ಸುರುತೈ ನಾಮರು ಅಧಿಕ ಉಡುಪಿ ಪಡೆಯುವುದರೆ ಅದಕ್ಕೆ ಜೋರಾಗಿ ಕಾರ್ಯಕ್ರಮ ಅದಕ್ಕೆ ಅದಕ್ಕೆ ರಟನಿ ನಾವು ಹೊಡೆಯದೇ ನಾವು ಪೂರ್ವಿಕಾ ಎಸ್ ಪೂರ್ವಿಕಾ ಎಸ್ ಅವರಿಗೆ ವರುಣ್ ಚೌಡ ಮೇಲೆ ಇನಾಮ ಕೊಡುವವರ ಸ್ವಲ್ಪದಿಗೆ ಮೂಜನೇ ನಾವು ಬವಿತ್ ಬಿ ಶ್ರೇಯ ಮೇರೆಗೆ ಮೂಜನೇ ನಾವು ಮೇರೆಗೆ ಶ್ವೇತಾ ಕುಮಾರ್ ಮೇಲೆ ಇನಾಮ ಕೊಡುವವರ ಸ್ವಲ್ಪದಿಗೆ ಇದು ಜೋಕುಲ ವಿಭಾಗದ ಚಿತ್ರದುರ್ಗವರ ಮತ ಇತ ಮಲ್ಲಾಕನ ವಿಭಾಗದ ಸುರುತೈ ನಾವು ಖುಷಿ ಪಿ ಕುಂದ ಮೇರೆಗೆ ಸುರುತೈ ನಾವು ಗೆದ್ದಿದ್ದೇವೆ ಮೇರೆಗೆ ಶೈಲಶ್ರೀ ಗುರುಕಿ ಇನಾಮ ಕೊಡುವವರ ಸ್ವಲ್ಪ ಕೇಳೋದಿಲ್ಲ ಚಿತ್ರದುರ್ಗವರ ಮತಗಳು ಸುರುತೈ ನಾವು ಖುಷಿ ಪಿ ಕುಂದ ರಟನೆ ನಾವು ದಲ್ವಿ ಜೆ ರೈ ಮರಿಪದ ಭಕ್ತರು ಸುರುತೈ ನಾಮ ಪಡೆದ ನೆಚ್ಚಿನ ಗುರು MP ಕಲ್ಲ ಮುಖಂಡರು ಹಾಗೆ ಶಂಕರ್ ಪಟೇಲ್ ಇನಾಮ ಕೊಡುವವರು ಇದು ಅಪರಾಧ ಸುಮಾರು ತುಳು ವಿಚಾರ ಏನು ಕೊಟ್ಟರು ನಡೆದ ನೆಚ್ಚಿನ